ಭಾರತದ ಪರತಿರಿ ಪರಪೋಕು ಪರಂಪರೆಲಿನ ತೂಪುನಿಂದಾಂಡ ಮುಲ್ಪ ಓವು ಉಂಡು ಓವು ಇಜ್ಜಿಂದ ಪನಿಯರ ಸಾಧ್ಯೇಚೆ ದೈ ಮರ ಕಲ್ಲು ಪಕ್ಕಿ ಮುರ್ಗಲೆಲ್ಲ ಆರಾಧನೆ ಮಲ್ಪುನ ನಮ್ಮ ಸಂಸ್ಕೃತಿಡು ಅಶ್ವಥ ಮರಕು ನೂಲ ಮದ್ಮೆ ಮಲ್ಪುನ ಇಂಚಿನ ಮಾಮೈಮಿದ ಅಶ್ವಥ ಮರಕು ನೂಲ ಮದ್ಮೆ ಮಲ್ಪುವೆರ ಮದ್ಮೆ ಮಲ್ಪುನ ಶಾಸ್ತ್ರಲ ನಡಪುಂಡು ಒರಿ ನರಮಾಣ್ಯಗ ಕೊರ್ಪುನ ಸಂಸ್ಕಾರ ದೈವತ್ವದ ನಿಲೆನ ಇಂಚ ಅಶ್ವಥ ಮರಕು ಕೊರ್ತೆರ ಒಡಿಪು ಜಿಲ್ಲೆದ ಮಜೂರು ಚಂದ್ರಂನಗರುಡು ಅಶ್ವಥ ಮರಕು ಮದ್ಮೆ ಮಲ್ತದೇರ ಅಶ್ವಥ ದೈ 7 ಅಡಿ ಬುಳೆನಗ ನೂಲ ಮದ್ಮೆ 1 ಲಕ್ಷ ಇರೆ ಅನಗ ಮದ್ಮೆ ಮನ್ಪುನ ವಾಡಿಕೆ ಉಂಡು ಕೆಲವು ಸತಿ ನೂಲ ಮದ್ಮೆ ಬೊಕ್ಕ ಮದ್ಮೆ ಒಟ್ಟಿಗೆ ನಡಪಾವೆರ ಸುರುಕು ಪ್ರತಿಷ್ಠಾಪನಾ ವಿಧಿ ಹೋಮ ಕಲಶಾಭಿಷೇಕ ನಡಪಾದ ನೂಲ ಮದ್ಮೆ ಮಲ್ತೆರ ಕೈ ಬೇವು ದೈನ್ ಮದ್ಮಾಲ್ನಂಚ ಸಿಂಗಾರ ಮಲ್ತದ ಅಶ್ವಥ ಮರಕು ಮದ್ಮೆ ಮಲ್ತ ಕೊರಿಯರ ಈ ಮರಕ್ಲೆಗೂ ದೋಷ ದೂರ ಮಲ್ಪನ ಶಕ್ತಿ ಉಂಡು ಬ್ರಹ್ಮಕಲಶದ ಪೊರ್ತುಡು ಅತ್ತಂಡ ಕುಟುಂಬ ದೋಷ ಗ್ರಹಚಾರ ದೋಷ ಇಂಚಿತ್ತಿ ಪೊರ್ತುಡು ಅಶ್ವಥ ಮರಕು ಮದ್ಮೆ ಮಲ್ಪೇರ ಶನಿ ದೋಷ ಉಪ್ಪುನಕುಲು ಅಶ್ವಥ ಮರಕು ಸುತ್ತು ಬತ್ತಂಡ ದೋಷ ದೂರ ಆಪುಂಡು ಪನ್ಪುನ ನಂಬಿಕೆ ಉಂಡು ನಿಟ್ಟು ಧರ್ಮ ಸಂಪ್ರದಾಯ ತೋಜುಂಡಲ ವಿಜ್ಞಾನ ಸತ್ಯದೆಂಗದಂಡ ಅಶ್ವಥ ಬೊಕ್ಕ ಕೈಬೇವು ಶುದ್ಧ ಗಾಳಿ ವರ್ಗಾವನ ಶಕ್ತಿ ಹೊಂದುದಿಲ್ಲ ಆರೋಗ್ಯದಿಟ್ಟಿಡು ಎಡ್ಡೆ ಮರ್ದದ ಗುಣ ಇತ್ತಿನ ಕೈಬೇವು ಬ್ಯಾಕ್ಟೀರಿಯಾ ಗಿಡಪುನ ಶಕ್ತಿ ಪಡೆತಂಡ ಪ್ರತಿಯೊಂದು ದೇವಸ್ಥಾನದ ಎದುರು ಅಶ್ವಥ ಮರ ಉಂಡು ಬಾರಿ ಅಗೆಲಡು ಮಾಮಲ್ಲ ಸ್ವರೂಪಡು ಬುಳೆದು ಈ ಮರ ನಿರೆಲ್ ಕೊರ್ಪುಂಡು ಧಾರ್ಮಿಕ ಆಚರಣೆದ ಒಟ್ಟುಗೂ ನಮ್ಮ ಹಿರಿಯಕ್ಕಲು ಭೂಮಿಯಪ್ಪನ ಆರಾಧನೆಲ ಮಲ್ತದೇರ ಅಕ್ಲಿನ ತರೆ ಬಗ್ಗಾದ ನಮ್ಮ ನೆಂಪು ಮಲ್ತ ನೋಡು.